ಇವರು ಕೋಣ ಬಿಡೋದ್ರಲ್ಲಿ ಸೂಪರ್. ಯಾನು 32 ವರ್ಷ ಮುಪ್ಪತ್ತೆರಡು ಕಂಬಳ ಕೈದಾಂಡಲ ಎಂಕುಲು ಒಟ್ಟುಕೊಂಡು ಯೋಸ್ತಿಗಟ್ಟ ಕಾಂಟ್ರಾಕ್ಟ್ ಮಂಡ ಇಂಚ ಬಂಡ ಬೇತೇರು ಕೋರೆಜ್ಜಿ ಮತ್ತೆ ಒಂಜಿ ಪಾತ್ರ ಉಂಡು ಈ ನಿಖಿಲ್ ರಾಜನ್ ಅಂತ ಒಂದು ಒಂಚೂರು ಎರಡು ಸ್ಟ್ರಾಂಗ್ ಉಂಡು ಒಂದು ಬಂದ್ಪೇರಿಗೆ ಅಂದವು ನಿಖಿಲ್ ತೋರಲ್ಲ ತಂಚ ಬಂದ್ಪೇರ ಕೆಲವು ಸರ್ತಿ ಇರೆಗೆ ಅರಡ ಬೆಚ್ಚಾತನ ಅರೆಗೆ ಇರಡ ಬೆಚ್ಚಾತನ ಆತನ ಇಜ್ಜ ಅವು ಸಾಲದ ಬರ್ತಾರೆ ಗರ್ವ ಬರ್ಪು ನೆರ್ಪೇನೆ ಅನ್ನಗೇನು ಚೊರೆಗಟ್ಟಿಜೇರು ಗಂತಡಿ ಚೊರೆಗಟ್ಟಿಜೇರು ಎಂಕಿಲ್ಲಾಕೆಲ್ಲ ಫೈಟ್ ಉಪ್ಪುನಾಗ ಚೊರೆಗಟ್ಟರೆ ಹೋಗಿಜೇರು. ಕಂಬಳ ಕ್ಷೇತ್ರದಲ್ಲಿ ಒಂದು ಜೋಡಿ ಇದೆ, ಕೋಣಗಳಲ್ಲ ಕೋಣಗಳನ್ನು ಹಿಡಿದು ಬಿಡಿಸೋರು. ಇವರಿಬ್ಬರ ಜೋಡಿಗೆ ಮಧು ಲವ ಅಂತ ಕರೀತಾರೆ, ಲವ ಮಧು ಅಂತಲೂ ಕರೀತಾರೆ. ಮಧು ಬಜ್ಪೆ ಅವರು, ಲವ ಶೆಟ್ಟಿ ಸೂಡದವರು ಇಬ್ಬರು ಇದ್ದಾರೆ. ಅಜಯ್ ತೋರಿಸ್ತಿದ್ದಾರೆ ಇವರು ಇಬ್ಬರನ್ನು. ಇವರು ಕೋಣ ಬಿಡೋದ್ರಲ್ಲಿ ಸೂಪರ್ ನಂಬರ್ 1. ಹಾಗೆ ಇವರಿಗೊಂದು ಹೆಗ್ಗಳಿಕೆ ಇದೆ, ಇಬ್ಬರೂ ಕೂಡ ಕೋಣ ಬಿಡೋದ್ರಲ್ಲಿ ಬಹಳ ಎತ್ತಿದ ಕೈ. ಮತ್ತು ಈ ಒಂದು ದೊಡ್ಡ ಜೀವವನ್ನು ಕಂಬಳ ನೋಡಿದವರೆಲ್ಲರೂ ಕೂಡ ನೋಡಿರ್ತಾರೆ. ಈ ಇಬ್ಬರು ಜೀವಗಳನ್ನು ಕೂಡ ಕಂಬಳ ನೋಡಿದವರು ನೋಡಿರ್ತಾರೆ. ಇವರು ಆ ಕೋಣ ಬಿಡುವಂಥ ಪ್ರದೇಶದಲ್ಲಿ ಇರ್ತಾರೆ. ಇವರು ಬಿಟ್ಟರೆ ಪಾಸ್ ಅಂತ ಹೇಳುವಂಥದ್ದು ಮಾತುಗಳಿದ್ದಾವೆ. ನೋಡೋ ಈ ಬಗ್ಗೆ ಅವ್ರ ಹತ್ರ ಮಾತಾಡಬೇಕು. ಸರ್, ಎಷ್ಟು ವರ್ಷದಿಂದ ಕಂಬಳ ಕ್ಷೇತ್ರದಲ್ಲಿ ಇದ್ದೀರಿ? 30 ವರ್ಷ ಅಂತ. 30 ವರ್ಷದಿಂದ ಏನು ಒಂದು ಕಂಬಳ ಇಂಚ ಒಂದು ಮನೆ ಸೇರ್ದ ಆತನು ಅಪ್ಪ ಕೊಂಚ ಇಂಟ್ರೆಸ್ಟ್ ಇದ್ದಾನೆ ಜೋಗುಲಾಟಿಗೆ ಆಂಡು ಸೇರ್ದ ಆತನು ನನ್ನ ಬುಡಿಯಾರೆ ಗೊತ್ತಿಜ್ಜಿ ಬುಡುಪುನೇಟ್ ಎಕ್ಸ್ಪರ್ಟ್ ಆತ ಬುಡಿಯಾರೆ ಗೊತ್ತು. ನಾನು ಅಂಚ ಕಂಬಳ ನಮ್ಮನ ಅವು ಬಿಡ್ಪು ಜೊತೆ ಕಂಬಳ ನೋವು ಬಿಡಿಯಲ್ಲ ನಮ್ಮ ನೋವು ಬಿಡ್ಬಿ ಯಾನು 32 ವರ್ಷ 32 ಇತ್ತೆ ನಿಗ್ಲಿನ ಕೆಲವುದಕ್ಕೆ ಅಣ್ಣೆ ಮಿಗ್ಗೇನ ಅದಕ್ಕೆ ನಿಗ್ಲ ಅಣ್ಣೆ ಮಿಗ್ಗೇನ ಎಂಕಲ ಜೋಸ್ತಿಗಟ್ಟೆ ಅಂಚೆನುಲ್ಲ ಅಣ್ಣ ಮಿಗ್ಗಲೆ ಕಂಬಳ ಕೈದಾಂಡಲ ಎಂಕುಲು ಒಟ್ಟಿಗೆ ಕಂಬಳ ಕೈದಾಂಡಲ ಎಂಕುಲು ಒಟ್ಟುಕೊಂಡು ಯೋಸ್ತಿಗಟ್ಟೆ ಡೈಲಿ ಬೋಂದುಲ್ಲ ಇತ್ತೆ ಕಂಬಳಡ್ ನಿಕ್ಲ ಏರು ಬಿಡುಪು ನಂದು ನಿಕ್ಲ ಎಂಚೈತೆ ಈ ವಾಟಿ ಮುಂದೆ ಏರು ಬಿಡುಪು ನಿತ್ತೇರು ಇತ್ತೇನೆ ಇತ್ತ ಇನಿ ಮಾಣಿ ಸಾಗುದೇರು ಬುಡಿಯ ಮಾಣಿ ಸಾಗುದ ಈ ವರ್ಷ ಇಡೀ ಪೊಡಂಬ ಸಿದ್ದಕಟ್ಟೆ ಪೊಡಂಬ ಕಂಟಡ್ ಹಾತಿನೇರು ಸಿದ್ದಕಟ್ಟೆ ಪೊಡಂಬ ಕಾಂಟ್ರಾಕ್ಟ್ ಕಾಂಟ್ರಾಕ್ಟ್ ನಾಯರ್ದ ಮಲ್ಲ ವರ್ಷೋಗಿ ಇತ್ತಂದು ಅವು ಬುಡ್ದು ಹಾಕ್ಲು ಮುರಾಣಿ ಕೈದು ಮಲ್ತೇರು ಗಿಡ ಜಿಂದು ಅಂಚ ಐತೆ ಮಾಣಿದಾಕಲು ಲೆತ್ತೇರು ಇಂಚ ಬುಡಿ ಅಕ್ಲು ಕೈದು ಮಲ್ದೆ ಕತ್ರ ಬುಡ್ನಿ ನೆಕ್ಸ್ಟ್ ವರ್ಷ ಮಾಣಿ ಸಾಕು ಅವೇ ಕಾಂಟ್ರಾಕ್ಟ್ ಮಂಡ ಇಂಚ ಬಂಡ ಬೇತೇರು ಕೋರೆಜ್ಜಿ ದನಿಕುಲು ಈತಂದು ಕೊರ್ಪೇರು ಎಣ್ಣೆ ಎರು ಬಿಡೋಡು ಬೇತೆ ಕೋರೆಜ್ಜಿ ವರ್ಷ ನಿಗಲಿ ಈತಂದು ವರ್ಷದ 24 ಕಂಬಳ ಐತೆ 24 ಅವೇ ಎರು ಬಿಡೋಡು ಅವೇ ದನಿನ ಎರು ಬಿಡೋಡು ಬೇತೇರು ಕೈಗೋರ್ ರೆಜ್ಜಿ ಇತ್ತೆ ನಿಂಗೆ ದಾಯ್ತ ಮತ್ತೆ ಬೆಲೆ ಅನ್ಪರ್ ಕಂಬಳ ಕಂಬಳಾಡಿ ಏರು ಬಿಡ್ಬಿನಿ ಮಾತ್ರ ಮಕ್ಕ ಏರು ನುಗ ಕಟ್ಟುವ ಮರ ಕಟ್ಟುವ ಮಾದಾಬಿಟ್ರು ಗಂಟು ಬರ್ಪಣತೇರು ಅದ ಮಾದಾಬಿಟ್ರು ಇತ್ತೆ ನಿಕ್ಲಿನ ಏರು ಬುಡುಪಿನ ಅಕ್ಕಲಿಂದೆ ಬಾರಿ ಫೇಮಸ್ ಆತಾರೆ. ನಿಕ್ಲಿ ಮಾತೆರ್ಲ ಅನ್ಪೇರು ಅಕ್ಕಲ ರಾಜ್ಯನ ಮಧು ಅನ್ನೆಲ್ಲ ಲವಣ್ಣೆಲ್ಲ ಅಂದ ಅದೇ ಮಾತೆರ್ಲ ಪನ್ಪೇರು. ಈ ಎರು ಬುಡುಪಿನ ಏತ್ ಸುಲಭ ಏತ್ ಕಷ್ಟ? ಎರು ಬುಡುಪಿನ ಇತ್ತೆ ಸುಲಭ ಇತ್ತೆ ಎರು ಬುಡುಪಿನ ಸುಲಭ ದುಂಬು ಕಷ್ಟನೇ. 20 ಸುತ್ತು ಎರು ತಿರ್ಗಾದ 20 ಸುತ್ತು ಹಾಕದು 1.25 ಗಂಟೆ 2 ಗಂಟೆ ಆತಿನೆಲ್ಲ ಉಂಡು ಎಂಗ್ಲು ಬುಡ್ನಾಣೆ ಕೊಲಚೂರ್ಲ ಒಂದುಲ 10 ಕುಂಡಿ ಅಡ್ಕಲ್ಲ 1.25 ಗಂಟೆ ಆತನು ಮೀಯಾರ್ಡು ಅಪಗ ಬಂಗ ಹಾಕದು ಪತ್ತೋಡು ಆಕನಲ್ಲ ಪತ್ತೋಡತೆ ಇತ್ತೆ ಅಂಚಜ್ಜಿ ಇತ್ತೆ ಆಕನ ಪತ್ತೆ ಖಾಲಿ ಕೊಂದು ಬಿಡ್ರತ್ತೆ ಆಕೆರಜ್ಜಿ ತಿರ್ಗಾರಜ್ಜಿ ನಿತ್ಯ ಸುಲಭ ಇತ್ತೆ ನಿಕ್ಲಿಗೆ ಒಂದು ಕಾಂಬಿನೇಷನ್ ಒಂದು ಬೋಡು ಈರು ಯಾರೆಂತೂ ಒಂದು ಪುಡು ಆರೀರೆಂತೂ ಒಂದು ಪುಡು ಎಂಚ ನಿಕ್ಲ ಕಾಂಬಿನೇಷನ್ ಎಂಚ ಎಂಕಲ್ ತೂವನ್ವಾ ఒక రెడీ బోర్డ్ అవు పలాగ జరుపుతారతే ಅದನ್ನ రెడీ పోడಪ ಅವು ಯಾನೊಂದು ಆಯ ಸಮಾಜದ ಯಾನ್ ಪನ್ಪೆ ಯಾನ್ ಸಮಾಜದ ಆಯ ಪನ್ಪೆ ಇತ್ತ ಪನ್ಪೇರನ್ನು ಅಪ್ಪ ನಮ್ಮ ರೆಡಿ ಪೋಡು ರೆಡಿ ಮಾಡ್ತು ಫ್ಲಾಗನ್ ತೂವಡಿದೆ ಫ್ಲಾಗನ್ ತೂವಡಿ ಆಕ್ಟಿವ್ ಬೋಡು ಆಕ್ಟಿವ್ ಬಂದ ಭಾರಿ ಜಾಗತ್ತೆ ಬೋಡು ಒಂಜಿ ಸೆಕೆಂಡ್ ಅಂಜಿ ಜಾಡಲು ಪೋಂಡೆವು ಆಕ್ಟಿವ್ ಬಂಡ ಅಂಜನೆ ಎರು ಇರೆಗೆ ಒಂಜಿ ಪಾಯಿಂಟ್ ಇತ್ತ ಪಾಯಿಂಟ್ ಅಂಚಿನ ಎರುಜ್ಜಿ ಬೋಲಲ್ಲ ಇರುವೆಲ್ಲ ಪುಣಗ ಲಾಜಿ ವರ್ಷ ಬೋಲದ ಎರು ಬಿಡ್ತಾ ಅವು 2 ಸೆಕೆಂಡ್ 3 ಸೆಕೆಂಡುಡೇ ವಿನ್ ಆತೀನಿ 2-3 ಸೆಕೆಂಡ್ ಪಾಯಿಂಟೇ ಅಪ್ಪಾಗ ಏತ್ ಕೇರ್ಫುಲ್ ಪೋಡು ಒಂಜಿ ಏರು ಸೊಮ್ಮ ಪೋಡು ಒಂಜಿ ಗಿಡನ ತೂಡು ಒಂಜಿ ರೆಪ್ರಿನ್ ತೂಡು ಮಾತ ವಿಷಯ ಎಲ್ಲ ಬಂಗಣಿ ಇತ್ತೆ ಅಂಚದಲ್ಲ ಜಾತಿಗೆ ಫೈಟ್ ದೇರುಜ್ಜಿ ಇತ್ತೆ ಗ್ಯಾಪ್ ಉಡು ಅಪ್ಪಾಗ 3 ಪಾಯಿಂಟ್ 2 ಪಾಯಿಂಟ್ ಫಾರ್ನ ಇರ್ತೇನೆ. ಇತ್ತ ಒಂಜಿ ಪಾತ್ರ ಉಂಡು ಈ ನಿಖಿಲ್ ರಾಜನ್ ಅಂತ ಒಂಚೂರು ಎರಡು ಸ್ಟ್ರಾಂಗ್ ಉಂಡು ಒಂದು ಪನ್ಪೇರಿಗೆ ಅಂದವು ಅವು ಪನ್ಪೇರು ದಾದ ಮಲ್ಪೇರ ಎಂಕುಲ್ ತೋರಲ್ಲ ತಂಚ ಪನ್ಪೇರ ಅಂದ್ ಎಂಕುಲ್ ಗಟ್ಟಿಲ್ಲ ಅಂತ
ಎಂಕುಲು ದೇ ಎಂಜೋತನೆ ಮಧು ಹಣ್ಣೆಲ್ಲ ಲವಣ್ಣೆಲ್ಲ ಬುಡ್ಪೇರಂದಂಡ ಅವು ಸ್ಟ್ರಾಂಗ್ ಅವು ಎಂಗ್ಲ ಪಾತೆರ ಉಂಡು ಅವನಿ ಪಾತೆರ ಬನ್ನ ಜೋರ್ದೇರ್ನು ಏತ್ ಜೋರ್ದೇರ್ನು ಅಕುಲು ಬುಡ್ಪೇರು ನೀವು ಅದ ಉಂಡು ಇತ್ತೆಲ್ಲ ಉಂಡು ಅವು ಮಾಣಿ ಡೆಡ್ಲ ಬೈದನೆ ಇನಿ ಸುರು ಸೇರ್ನಿ ಐಟ್ಲ ಬೈದನೆ ಏರು ಒಂದು ಓ ಉಂತು ಜಿಡ್ಲ ಅಕುಲು ಉಂತಾವ ಏರನ್ನು ಉಂತಾವ ದೇವೇರ್ನ ಆಶೀರ್ವಾದ ಆತ ಎಂಚ ಸರಿತೆ ಒಂಜಿ ಎರುಕು ಉಂತಾವ್ನ ಐಕ್ ಜೋರ್ ಇತ್ತಂಡಲ ಆಯ್ನ ಉಂತಾವ್ನ ಅಂಚಿತ್ತು ನಾವು ಐತೊಟ್ಟಿಗೆ ಎಂಚೆಪ್ಪುವರು ಪಂಡ ಎಂಕಲ್ ಧೈರ್ಯ ಉಂತಾವುಲೆ ಎಂಕಲ್ ಧೈರ್ಯ ಬೊಕ ಅವು ಚದಿಗಟ್ಟು ನಮ್ಮ ಚದಿಗಟ್ಟರೆ ಬಲ್ಲಿ ಏರು ಚದಿಗಟ್ಟನ ನಮ್ಮ ಚದಿಗಟ್ಟರೆ ಬಲ್ಲಿ ನಮ್ಮ ಚದಿಗಟ್ಟನ ಏರು ಬೊಕ್ಕ ಮಣಿ ಬಂತೋನು ಬೊಕ ನಮ್ಮ ಅನಂದ್ ನಮ್ಮಲ ಪುತ ಮಾಡ ಬೊಕ ಜಿನ್ನ ಅವಲ ಮಲ್ತ ನಮ್ಮಲ ಮಲ್ತನ ಏರು ಬುಡುಬಿ ನಿಂಚ ಐಕೆ ಆಟ ಕಟ್ರೆಜ್ಜಿ ನಮ್ಗೆ ಏರು ಪಾಸ್ ಆವಡು ತಾಳ್ಮೆ ಅಂದ್ ಏತು ತಾಳ್ಮೆ ಏತಲೆ ಯಾವ್ಜಿ ಯಾವ್ಜಿ ತಾಳ್ಮೆ ಕಮ್ಲಾಡ ಏತಲೆ ಯಾವ್ಜಿ ಕೆಲವು ಸರ್ತಿ ಇರೆ ಗಾರಡ ಬೆಚ್ಚಾತನ ಅರೆ ಗಿರಡ ಬೆಚ್ಚಾತನ ಆತನ ಇಜ್ಜ ಆತನೆಲ್ಲ ಎಂಕುಲು ಪಿರವನ್ನ ಒಟ್ಟಿಗೆ ಗೆಲ್ಗಡ್ದು ಬರ್ತೀನಿ ಅವ್ಲು ನೆರ್ಪೇನೆ ಅವು ಸಾಲದ ಬರ್ತರು ಗರ್ವ ಬರ್ಪು ನೆರ್ಪೇನೆ ಯಾನ್ ನೆರ್ಪೇನೆ ಬೆಚ್ಚಾಪುಣ ಬಾಯಿ ಬಿಡ್ರೆ ಪಂಡ್ರೆ ಯಾನ್ ನೆರ್ಪೆ ನೆರ್ದೆ ಪಂಡ ಎಲ್ಲ ಪಂಡ್ರ ಬೆಲ್ಲತೆ ಆಯ್ದು ಪೋಣೊಂದು ಪಂಡ್ರ ಬೆಲ್ಲ ಅವು ಬೇಜಾರು ಈತೆ ಒಂಜಿ ಎರುಬುಡು ಪುನಕಲ್ನಿಟ್ಟು ಕೆಲವು ದಾಖಲೆಗೆ ಛೇ ಎಂಕಾರು ಒಂಜಿ ಎರುಬುಡು ಒಂದಿತ್ತಿರು ಭಾರಿ ಸೋಕು ಬೇರೆ ಒಂಜಿ ಬಿಡು ಅಂತಿರಂದು ನಿಕ್ಲೆಗಳ ಒಂಜಿ 10 ಜನ ಎರುಬುಡು ಪುನಕಲ್ನಿಟ್ಟು ಸ್ಪೆಷಲ್ ದಾಖಲೆ ಇಪ್ಪೇರು ಏರು ಇತ್ತೆನ ಇತ್ತೆದೆಟ್ಟು ಎನ್ನ ಲೆಕ್ಕೊಡು ಸತೀಶ್ ಸುರತ್ಕಲ್ ಸಸ್ಸಿ ಗಾಂತೂಬಿನ ಮಟ್ಟಡು ಒಂಜಿ ಎರು ಬಿಡ್ಪಿನ ಕರೆಕ್ಟ್ ಬಿಡ್ಪಿನ ಅಂಡ ಸಸ್ಸಿ ಸುರತ್ಕಲ್ ಸಸ್ಸಿ ಮಾತ್ರ ಏನಾರು ದುಂಬುದಾರ ಆರು ಮಾತ್ರೆ ఒక పన్నకేನು చొరగట్టుజారు గంతుడి చొరగట్టుజారు ఎంకుల్లాకల్లా ఫైట్ ఒప్పునాక చొరగట్టే పోపించారు బాకి కూడా చొరగట్టు పుదర్ పంపించాను ಎಂಕುಲು ಒಂಜದು ನಾ ರಪ್ಪ ಆರು ಪತ್ತಿನ ಏರುನು ಎಂಕುಲ ರಪ್ಪ ಕೊರ್ಪ ಎಂಕುಲು ಪನ್ಪ ಸುರುಟೆ ಕೊರ್ಕನ್ನು ಆ ಉಂಟೆ ಕೊರ್ಪುಜಿ ಬಂಡ ಎಂಕುಲು ಕೊರ್ಪುಜ ಜಿದ್ದು ಅವನು ಬಕ ಅವು ಜೋರೆ ಆಯ ಕೊರ್ಜನ್ ಎಂಗ್ಲ ಕೊರ್ಪುಜ ಎದ್ದಕ್ಕೂ ಆಯ ಕೊರಿಯನ್ನು ಕೊರ್ಪ ಸಸ್ಸನ್ನ ಇತ್ತುಂಡು ಏನಾಡ್ದು ದುಂಬುತ್ತಿನಾರು ಅಂಡಲ್ಲ ಸಸ್ಸನ್ನ ಬೇಗ ಬಿಡ್ಕೊಂಡು ಬಿಡ್ಪೇರು ಈತೆ ಕಮಲ ಕ್ಷೇತ್ರ ಬೈದಾರೆ ಇಲ್ಲಲ್ಲಿ ದಾದ ಪನ್ಪೇರು ಪ್ರತಿ ವಾರಲ್ಲ ಪೂಜಾರ ಇಲ್ಲಲ್ಲಿ ದಾದ ಅಂದು ಪನ್ಪಿನ ಬನ್ನಿ ದಾದ ಪನ್ರೆ ಆಪುಣಕ್ಲೆಗೆ ಇಲ್ಲ ನಾ ಪುಂಟ ಇನಿ ಬತ್ತತೆ ನಾನು ಎಲ್ಲ ಎತ್ತು ಗಂಟೆ ಎಂದು ಗೊತ್ತುಜಿ ಇಲ್ಲ ದಾದ ಬನ್ನಿ ಅಕುಲು ಒಂದೊಂದೇ ಪೋಡುತ್ತೆ ನಂಗೆ ಐಡ್ದಾಲ ಅಬ್ಜೆಕ್ಷನ್ ಮಲ್ಪುಜೇರು ಅಬ್ಜೆಕ್ಷನ್ ಮಲ್ತಂಡ ನಂಗೆ ಕಮ್ಮಲ ಬಡ್ಸಿ ಕಮ್ಮಲ ಪೋಚಿ ಬಂಡ ನಂಗೆ ಬರ್ರೆ ಆಪುಜಿ ನೀರು ಬರನೇ ಬಲ್ಲಿ ಬಂಡ ಬರ್ರೆ ಆಪುಂಡ ಆಪುಜಿ ಅಕುಲು ದಾಲೆ ಐಟದಲ್ಲ ಅಜ್ಜಿ ಪೋಲೇನು ಇಲ್ಲ ಅಡ್ತೆ ಎನ್ನ ಜೋಕ್ಲೆ ಅಡ್ಡಿ ಜೋಕ್ಲೆ ಪಂಜೋಕ್ಲೆ ಮದ್ಮೆ ಆತ ನಕುಲು ಕಣ ಇಲ್ಲ ಅಲ್ಲರಿ ಯಾನ್ಲ ಎನ್ನ ಬಡ್ದು ಪುಂಡು ಹೆಂಗೆ 56 ವರ್ಷ ಸಪೋರ್ಟ್ ಉಂಟು ದಾಲ್ ತೊಂದರೆ ಜೋಕು ರಡ್ಲ ಆನೋಲೆ ಒರಿ ಡಿಪ್ಲೊಮಾ ತೊಂದರೆ ಒರಿ ಸೆಕೆಂಡ್ ಪೀಸ್ ಕಮಲ ಒರಿ ಮಲ್ಲ ಬಾರಿ ಇಂಟ್ರೆಸ್ಟ್ ಬರ್ಬೇಕು ಕೆಲವು ಮುಟ್ಟದ ಕಮಲ ಒಬ್ಬರು ಬರ್ಪೆ ಆ ರೇಂಜಿನ ಗಿಡಪುನಾರ ಪತ್ತುನಾರ ಮಗೇನೆ ಉಮೇದ್ ಗಾಳಿ ಬರ್ಬೇಕು ತೂರ ಕಂಬಳ ಅಂದ ಬಂದಾಗ ನಿಕ್ಲೆ ದಾದ ನೆನಪ ಕಮ್ಮಲ ಬಂಡ ನೆನಪು ದಾದ ಕಮ್ಮಲ ಬಂಡ ದುಂಬುಡುಂಜಿ ಎಂಕಲ ಎನ್ನ ಪಪ್ಪಲ ಏರ್ಬಿಡು ಅಂತೇರು ಐದು ಪಕ್ಕ ಆರ್ನೊಟ್ಟಿಗೆ ಬೆರಿಯೇ ಹೋದ ಹೆಂಗೆ ಕೊಂಚ ಅಂಟ್ರು ಹೋಗ ಬರ್ತದೆ ಐದು ಪಕ್ಕ ಎನ್ನ ಪಲ ಆಗಿಲ್ಲಜ್ಜಿ ಮೆಗ್ಗಿ ಆಗಿಲ್ಲಜ್ಜಿ ಎನ್ನ ಹೆಂಗಲ್ಲ ಫ್ಯಾಮಿಲಿಲ್ಲ ಏರಲ್ಲಜ್ಜಿ ಕಮ್ಮಲಂದು ಬಂದ್ವಿ ಏರಲ್ಲಜ್ಜಿ ಹೆಂಗೆ ಮಾತ್ರೆ ಹೆಂಗೆ ನನ್ನ ಬುಡಿಯಾರ ಆಪುಜಿ ಅವು ಬುಡ್ನ ಯಾನ್ ಬುಡ್ನಲ್ಲ ಅವು ಬುಡ್ ಪೂಜೆ ನಾನು ತೀರು ಜಾತಿ ಇತ್ತೆ ಬಂಗಾಜಿ ಇತ್ತೆ ಆಕೆರೆ ಜಾತಿ ದುಂಬದಲ್ಲ ಕಂಡ ಬಂಗಣಿ ಇರೆಗೆ ತೋರ್ಸ ಎಂಕ 56 51 ரெண்டு ஜனலாம் கம்பள க்ஷேத்திர ಬಾರಿ ಮಲ್ಲ ಪುದಾರ್ನ ಪಡೆಪುರ ಅಂಚಿತ್ನದ ಶಿಡುಲ್ಲ ரெண்டு ಜನಲ ಎಡ್ಡಾವಡು ಸರ್ ಎಂಗ್ಲುಂಟು ಪಾತಿರ್ನಕ್ಕೆ ಬಾರಿ ಖುಷಿ ಉಂಟು ಯಾಕಂದ್ರೆ ரெண்டு ಜನಲ ಬಾರಿ ಸೋಗುಡು ಪಾತಿರ್ತಾರೆ ಇಲ್ಲದ ವಿಷಯ ಪಾತಿರ್ತಾರೆ ಮುಲ್ಪದ ಕಂಬಳದ ವಿಷಯ ಪಾತಿರ್ತಾರೆ ಕಂಬಳದ ಎರುಕುಲುಂಟುಗ ಒಡನಾಟ ಪಾತಿರ್ತಾರೆ ಕಂಬಳದ ಎರುನು ಉಂತ ಓಡ್ದಾಂಡ ಐ ಕೊಂಚ ಕಾಂಟ್ರಾಕ್ಟ್ ಉಂಡು ಒಂದು ಗೊತ್ತು ಮಾಡ್ತಾರೆ ಎಂಗ್ಲೇ ಗೊತ್ತಿಜಾಂಡವು ಕಾಂಟ್ರಾಕ್ಟ್ ಉಂಡು 1 ವರ್ಷದ ಕಾಂಟ್ರಾಕ್ಟ್ ಒಂಜೊಂಜಿ ಟೀಮ್ ದೊಟ್ಟು ಕಾಂಟ್ರಾಕ್ಟ್ ಆಪುಂಡು ಒಂದು ಬಂದು ನಾವು ಆ ಕಾಂಟ್ರಾಕ್ಟ್ ನಿಕ್ಲಿಗೆ ಮಲ್ಲ ಮೊತ್ತ ದಿಕ್ಕಾಡು ಏತು ಮೊತ್ತ ನಿಕ್ಲು ಬಹಿರಂಗ ಮಲ್ತಿದ್ದಾರೆ ಅಂಡಲ್ಲ ಮಲ್ಲ ಮೊತ್ತ ದಿಕ್ಕಾಡು ಶುಭವಾರ್ಡ್ ಬಂದು ரெண்டு ಜನ ಎಂಗ್ಲುಂಟು ಪಾತಿರ್ನಕ್ಕೆ ಧನ್ಯವಾದ ಗೌತಮ್ ಶೆಟ್ಟಿ ಬೊಕ್ಕ ಅಜಯ್ ನೊಟುಕ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಉಪ್ಪಿನಂಗಡಿ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.
ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜ್ಯುವೆಲರಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬ ಚೆನ್ನಾಗಿದೆ. ಇಟ್ ವಿಲ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜ್ಯುವೆಲರ್ಸ್.